ವಾಟ್ಸಪ್ ಬಕ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಭಯಂಕರ ಕೋರ್ದಟ್ಟ ಫಸ್ಟ್ ಟೈಮ್ ಕೋರ್ದಟ್ಟದ ನಮ್ಮ ಬುಲೆಟ್ ರಾಣೆಲ್ಲ ಏನೇನಿತ್ತೆ ಕಬಾಬ್ ಕೈ ಪೆರ ಬಿಡ್ತೀರಿ ಕಬಾಬ್ ಏನೇನು ಬಾಬಾ ಬಾಬಾ ಬಂದಿಲ್ಲ ತಂದಿಲ್ಲ ಅಲ್ಲ ಇದಾಗತ್ತೆ ಹಾಯ್ ಬನ್ನಿ ಹಾಯ್ ಅಕಾಡೆಮಿತ ನಿಖಿತ ಹಾಯ್ ಬೆಂಡ್ ಭಾಸ್ಕರ್ ಇದಲ್ಲ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಅನದರ್ ಬ್ಲಾಗ್ ಎಂಚಲ್ಲರ್ ಪೂರಕಲ್ಲ ಲಾಸ್ಟ್ ಬ್ಲಾಗ್ ಬಂದಿತ್ತೆ ಒಂದಿನ ಬರ್ದು ಸೋರ್ತಿದ್ದ ದಾದ ಐಟಮ್ ದಾದ ಪರ ಆಪಣ್ ಬಂದು ಬೊಕ್ಕ ತೂಕ ಬೊಕ್ಕನಿಗೆಲ್ಲ ತೋಚ್ಪಾವ ಬೊಕ್ಕದಾದ ಒನ್ನಾಗ ಇನ್ನಿ ಕಾಣಲಕ್ಕನ ಮೈಂದಿತ್ತು ಭಯಂಕರ ಹೆಂಗ್ ಚೂರು ಕಮ್ಮಿ ತೂವರ್ದಿಕ್ಕಂದೆ ಅಪ್ಪನ ಏನೊಂಚೂರು ಲಕ್ಕನ ಲೇಟ್ ಅಂಡ್ ಅಷ್ಟೇ ವಾಟ್ಸಪ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಭಯಂಕರ ಮೈಂದಿತ್ತು ಭಯಂಕರ ಗಜಬ್ ಬೇಜತಿ Happy. Hey. Kordata. Aik baldu bal sakan dia. Neer bar paik neer. Happy. Erre. Vinna korilla. Unda. Undu vinna kori. Avlu vinna dina kori avlilla. Irna. Ranjana. ಉಂದಿತ್ತು ಓಡೆ ಗಿಡ ಮಲ್ಬಾರೆಗ ಅಲ್ಲ ಮೇರ್ನ ಕೋರಿ ವಿನ್ನಾನ್ಗೆ ಫಸ್ಟ್ ಟೈಮ್ ಕೋರ್ದಟ್ಟದ ಬಂಗುಡೆ ಮುಂದೆ ಈಗ ಫ್ರೈ ರೆಸಕ್ಕ ಫ್ರೈ ಕದ ರಸ ಕೊಡ್ತೀನಿ ಪೋಪಿನ ಗೊತ್ತಾಗ್ತದ ಮೂಜಿ ಕಡೆ ಎಟುಂಡು ಬಾಯಕೆಂಡು ಇಲ್ಲಕ್ಕೆಲ್ಲುಂಡು ಸೋರ್ತಿ ಅಜ್ಜನೋಲು ನಮ್ಮಂಜಿ ಇತ್ತ ಅಜ್ಜನೋಲು ಅಣಸು ಪೋದುಂಡದೆ ಸೋರ್ತಿಗೆ ಬಕ ಸೀದೊಂದಕ್ಕೆ ಬೈ ಇಲ್ಲಕ್ಕೆ ಎಂಚ ಅಜ್ಜನಡೆ ಸೋರ್ತಿ ಪೋದುಲ್ಲ ಪೂರ ಒಟ್ಟೊಟ್ಟು ಆಗ್ತದೆ ಮಾರೆ ಇಲ್ಲಕ್ಕೆ ಪೂರ ಒಡೆ ಪೋಪಿನ ಗೊತ್ತಾವು ಸಂಜೋಗ ಅಜ್ಜನಡೆ ಸೋರ್ತಿ ಪೋಕಂದ ಅವಳು ಮಧ್ಯಾಹ್ನ ಅಲ್ಪ ನಮ್ಮೆಲ್ಲರ ಬೈಯ ಅಜ್ಜನೆಲ್ಲ ನೆನೇನು ಜೋ ಕೈತಲ್ಲ ಮಾಮನ ಕೊಲ್ಪುರ ಪೋತೇನು ಸೌರಿಯ ಪೋಂದಿಲ್ಲ ಒಳ್ಳೆ ಜತ್ತೇನಾ ಉದಾಹರಣೆ ನಮ್ಮ ಬುಲೆಟ್ ರಾಣೆಲ್ಲ ಗಾಡಿ ನೀಟ್ರೋಲು ಡೊನ್ನು ಮಾರ ಫಸ್ಟ್ ಗೇರ್ ಮಾಡಲಿ ಕ್ಲಚ್ ಫುಲ್ ಬತ್ತಲಿ ಹಾಂ ಇತ್ತ ಮೆಲ್ಲ ಕ್ಲಚ್ ಬತ್ತಲಿ ಇತ್ತ ಮೆಲ್ಲ ಬಿಡ್ಲಿ ಹೊರನೆ ಬಿಡೋಚ್ಚಿ ಇಲ್ಲ ಬೆತ್ತಾಡೀಗ ಕಬಾಬ್ದ ಮಸಾಲ ರೆಡಿ ಆಗೊಂಡು ನಮ್ಮ ಯಾಪಲ್ಲ ನ್ಯಾಚುರಲ್ ಫುಡ್ ತಿನ್ನೋದು ಕೋಲ್ಡ್ ಕಂತಾನ್ ನೆಕ್ಸ್ಟ್ ಇತ್ತೆ ಐಸ್ ಕಂಡ್ರೆ ಬರೋಣ ಪೆಜ ಮಾಡಿ ಬರ್ತಾರ ಏನ್ ನಾನೆಲ್ಲ ನಮ್ಮ ನೆಟ್ಟೆ ಹೋಗ್ಬಿನ್ ಚಾಡ್ಡಿಡಿ ಒಂದಿಲ್ಲ ಗಾಡಿ ಮಲ್ಲ ಬ್ಲಾಕ್
ಫ್ರೆಂಡ್ಸ್ ಹಿರೇಗಂಡೆಲ್ಲ ಬರ್ರಿ ಎತ್ತಂಡ ಇನಿ ಬಲ್ಲೆ ಫುಲ್ಲುಂಡು ಬೆಲ್ಲ ಹೇಗೆ ಗೊತ್ತುಂಡು ಮಾರೆ ಈದ್ಕಿನ್ನ ಬ್ರ ಎರಡು ಗೊತ್ತುಂಡು ಬೇಕು ಹಾಂ ಅಂಚೆ ಗೊತ್ತು ಪುನಃ ಏನೇನಿತ್ತೆ ಕಬಾಬ್ ಕೈ ಪೇರೆ ಬರ್ತೀರಿ ಕಬಾಬ್ ಗ್ಯಾಸ್ ಅದು ಫ್ರೀ ಮೀನು ಫ್ರೈ ಮಾಡ್ತಂದಿಲ್ಲ ರಂಚ ಅವನೇ ದಿಕ್ಕೆಲ್ಲಿ ಕೈ ಪುಣ್ಯ ಕೈಟ್ ಬರ್ತಂದೆ ಕಬಾಬ್ ಉಪ್ಪಿನ ವಿಧಾನ ಇಂಚ ಎಸ್ ಕೈಕ್ ಬೆಚ್ಚಾಪುಂಡು ಒಂದು ಕೈಟ್ ಬಿಟ್ಟು ಪೂಜಾರೆ ಅತ್ತ ಕೈ ಜಾಲೆ ಬರ್ಪುಂಡು ಬಂದು ಕೈಟ್ ಬಿಟ್ಟು ಪೂಜಾರೆ ಕೈಟ್ ಮುಟ್ಟರೆಗೆ ಎಷ್ಟೈತಿ ಅಂತ ಅಪ್ಪಣ್ಣ ತಿನ್ನಗ ಮುಟ್ಟರೆ ಇಷ್ಟ ಅಪ್ಪಣ್ಣ ಇದೆ ಒಂಚೂರು ಞಾಳಿ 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 ಮೊದಲ ಹೀಗೆ ಎಲ್ಲ ಮಾಡ್ಬೇಕು ನಂತರ ಬಾಣಲಿಗೆ ಬಿಡಿ ಇತ್ತ ಕೈಪುನೊಟ್ಟು ಗೊಂಜಿ ಬಾಯಿಗ್ಲ ಪೋಪುಣ ಅಂದತಿ ಅವು ಸುರು ಮಿತ್ತಡಿ ದೀವಡ್ಗೆ ಮಿತ್ತಡಿ ದೀವಂದ ತಿಂದ ಬಂದಿಗ ಒಂದು ಅವು ಇರ ಅಕಲ ಪುರ ಪುಲ್ಲೆ ಅತಿ ಅಂಚ ಇರೆಗ್ದಾಲ ಮಲ್ಪ ಇರು ಆಂಡಲ ಆಂಡಲ ಯಾನೊಂದು ಅಕಲ ಮರ್ಯಾದೆ ಕೊಡ್ತೀವಿ ತಿನ್ನಂದ ಗುಳ್ಳು ಇನ್ನ ಬುಡಿದಿದ ಅಲ್ಲ ಮಂಡಬೇಕು ಬುಡೇದಿ ಅವ್ಳು ಮೀನ್ ಫ್ರೈ ಮಾಡ್ತಂದಿಲ್ಲ ಈರ್ ಕಬಾಬ್ ಫ್ರೈ ಮಲ್ಪನ ಅವ್ಳಿಗೆ ಮೀನ್ ಫ್ರೈ ಮಾಡ್ತಂದಿಲ್ಲ ಅಲ್ಲೇರೇನು ಬಾಬಾ ಬಾಬಾ ಬಂದು ಲೆಕ್ಕ ತಂದಿಲ್ಲ ಅಲ್ಲ ಇದಾಗತ್ತೆ ತೂ ಒಂಚೂರು ಕಮ್ಮಿ ಅಲ್ಪಲಿ ಬರ್ತಿ ಬರ್ತಿ ನಮಗೆ ಪಾಠ ಪಾಠ ಹೊಡೋದು ಪಾಠ ಪಾಠ ಹೊಡ್ ನಮ್ಮ ಪಟಪಟನೆ ಅವ್ನ ಕಬಾಬ್ ಕರ್ಂಚಿ ಪೋವಿ ಅಂಚ ಆ ನಮೂನಿ ತೂ ಮಾಲ್ತಾರಲ್ಲ ಇರ್ನ ಬುಡೇದಿ ಮಾತ್ರ ಲಕ್ಕಿವನ್ ಎಸ್ ಎಸ್ ತುಳು ದಿಕ್ಕೇಳ್ದು ತೂ ಮಾಲ್ಪರೆಲ್ಲ ಗೊತ್ತುಂಡು ನಮ್ಮ ಆಲ್ರೌಂಡರ್ ಹಾಯ್ ಬೆನ್ ಹಾಯ್ ಬೆನ್ ಹಾಯ್ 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 ಬೆನ್ ಹಾಯ್ ತಾಡ್ ಫ್ಲೈಂಗ್ ಕಿಸ್ कर लो फ्लाइंग किस शौक कर ले टाटा टाटा पहले टाटा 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 अल्पी गुड नाइट बनी उधर दादी ना उधर दादी लिचा ना लिशा बाय बाय बस कर रहे वो दर जमे टेंट आ दादी आडी टेंट आ मोलू एन्ना ಎನ್ನಕ್ಕ ತಕದಿಮಿತ ನಿಕಿತ ಬಲೆ ಬಲೆ ಗಾಯ್ಸ್ ಇನಿ ನಮ್ಮ ಇಲ್ಲಡು ಸೋರ್ತಿ ಉಂಡು ಬಲೆ ಅಂಚ ನಮ್ಮ ಈ ರಕ್ಷಿತ ಲೆಕ್ಕ ಟ್ರೋಲ್ ಆರ ಇಷ್ಟ ನಿಕ್ ಆಕ್ಚುಲಿ ಅನಾರ್ದ ಮಲ್ಲ ಫ್ಯಾನ್ ಗೊತ್ತುಂಡೇರಿ ಎಂಚ ಇನ್ನಿತ ಬಿರಿಯಾನಿ ಬಾರ್ಸೋಕ ಅಂದ ಕಬಾಬ್ ಕೈದಿನಿ ಅನ್ನ ಮಸಾಲೆ ಕಾಲದ ಮೋಲ್ ಬರ ಕರಂಚಿ ಜಾಲ ಈ ಓಲ್ ಬಾನದೋದು ಪಾತೆರೋಣ ಹೆಂಗ್ ಗೊತ್ತಾ ಹೌಸಿ ಯಾ ಮಿತ್ತಡಿ ಕರೆಕ್ಟ್ ಜಾಸ್ತಿ ಹಾಯ್ ಬೆಂಡ್ ಭಾಸ್ಕರ್ ಇದಲ್ಲ ಬೆಂಡ ಭಾಸ್ಕರ ಜೋರ್ ಬಾತೆ ಜೋರ್ ಬಾತೆ ಒಂಚೂರು ಅದೇ ಪಾಯಸ ಇತ್ತು ಟೇಸ್ಟ್ ಮಾಡ್ತೆ ಎನ್ಸೊಂಡು ನನ್ನ ಪಂಪ ಅನ್ನ ಒಂದ್ಸಲ ಕೊಡ್ತಾ ಹೊಡಿತೆ ಬಂದಿದ್ದು ಖಾಲಿ ಅವರಂತೆ ಅದು ಫುಲ್ ಟೈಟಿಯಾ ಬಲೆ ಬಲೆ ಗಾಯ್ಸ್ ಚಿಕನ್ ಲೆಗ್ ಪೀಸ್ ಕೂಲಿಲ್ಲ ಒಟ್ಟು ಬರ್ಪುಣ ಅಂತ ಐತೊಟ್ಟಿಗೆ ಹತ್ತು ವೀಡಿಯೋ ತೋಡ ಈ ಬಲೆ ಬಲೆ ಬನೋಡಿಯ ಬಲೆ ಬಲೆ ವರ್ಷ ಅಲ್ಪ ಗಾಯ್ಸ್ ಏನಿದೆ ಪಾಯಸ ಟೇಸ್ಟ್ ಮಾಡ್ತಾನೆ ಎನ್ಸೊಂಡು ನನ್ನ ಪಂಪ ಒಂದು ಚಾನಲ್ ಎನ್ನತ್ಯಾವ ಅಲ್ಲಡು ಇನ್ನಿತ ವಿಡಿಯೋ ಡಾಲೆ
ಬಂದು ಬಂದು ಶೋಕಾತು ನೆತ್ತ ಕ್ರೆಡಿಟ್ ಎಲ್ಲ ಚಿಕ್ಕಿಗೆ ಕೊಡು ಇಲ್ಲ ಹಿಂಜಿದಿಲ್ಲ ಹಿಂಜಿದಿಲ್ಲ ಚಿಕ್ಕ ಬಲ್ತೀರಿ ಬಾರಿ ಶೋಕಾತು ಪಾಯಸ ಮಾತ್ರ ಟೀ ಪ್ಯಾಡ್ ಬಾರಿ ಶೋಕಾತು ಅಲ್ಲಿ ಚಮ್ಮಿದಿಲ್ಲ ಟೈಟ್ ಅಲ್ಲ ರೆಡ್ ಬಾಟ್ಲಿ ಬರೆಯಲ್ಲ ಅಲ್ಲಿ ಫುಲ್ ಟೈಟ್ ಇಲ್ಲ ಮತ್ತೆ ದೆಕ್ಕಂ ಬೋಡ ಹಾಗೆ ಇಲ್ಲ ಅವ ಅಪ್ಪ ಮಕ್ಕಳು ಸಂಪೈ ಇಟ್ಟಂಗಲ್ಲಿ ಕುಡಂಗಿ ಕೊಟ್ಟಿಗೆ ವನಸು ಕೊರೆಂಡು ಅಂಚ ಅಲ್ತಟೆ ಎಂಚ ಮುಲ್ಕ ದಾತೆ ವ್ಲಾಗ್ ಜಾಸ್ತಿ ವೀಡಿಯೋಗೆ ಪರ ಪೋಜಿ ವನಸ್ ಮಲ್ಪನೆ ಪೂರ ಅಕುಲ್ ಪೂರ ಡ್ರಿಂಕ್ಸ್ ಪೂರ ಮಲ್ತಂದಿತ್ತೆ ರಂಚ ಅವು ವೀಡಿಯೋ ಪೂರ ಪಾಣ್ಣ ದಾದನ ಇಂಕ ಸಮತೋಜಂದಿತ್ತಜಿ ಐಕ ದಾಲ ವೀಡಿಯೋಗೆ ಇಚ್ಚಿ ಎನ್ನ ಅಕ್ಕನ ಅಕುಲ್ ಪಾತೆರ್ನ ಮಾತ್ರ ವೀಡಿಯೋ ತೆತ್ತೀನಿ ಇನಿ ಫ್ರೈಡೇ ಅಂಚಾನ ಕಟೀಲು ಬೋದು ಬರ್ತೀನಿ ಅಂಚಾನ ರೆಡಿ ಆದಲ್ಲೇ ಒಂದು ವ್ಲಾಗ್ನ ಲಾಸ್ಟ್ ಟೈಮ್ ಅಂಚೇನು ಮನದಾನಿ ಎಂಡ್ ಮಲ್ತಂದಲ್ಲೇ ವೀಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಮಾತ್ರ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಏನಾದ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಬಾಯ್ ಬಾಯ್ ಟೇಕ್ ಕೇರ್ ಸ್ವಲ್ಪ